ಅಂಚೆತ ಶೋಕ್ ಗಾಡಿ ದಿಕ್ಕಗ ಮಸ್ತ್ ಟೈಮ್ ಆನ್ ದೆಕ್ಕಂದೆ ಆತು ಕುರೆ ಉಂಡು. ಹಾಯ್ ಹೆಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಹರ್ಷೀಸ್ ಹಲಿ ವ್ಲಾಗ್ ಯೂಟ್ಯೂಬ್ ಚಾನಲ್. ಗೈಸ್ ಇನ್ನು ಫ್ರೈಡೇ ಬೊಲ್ಪಿಗೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ. ಆದ ವಿಶೇಷ ಪಂಡ ಇನ್ನು ಆಯುಧ ಪೂಜೆ ಅಂಚ ಗಾಡಿದ ಪೂಜೆ ಉಂಟು. ನಾನು ಏಪಲ ನವರಾತ್ರಿ ಟೈಮಿಗೆ ಏಪಲ ಪೂಜೆ ಮನ್ಪುನ ಇದು ಗಾಡಿಗಿತ್ತ ಮೂಜಿನ ಆಯುಧ ಪೂಜೆ. ಏಪಲ ನವರಾತ್ರಿ ಟೈಮಿಡೆ ಮನ್ಪುನ ಆಯುಧ ಪೂಜೆ. ಅಂಚೆತ ಶೋಕ್ ಗಾಡಿ ದಿಕ್ಕಗ ಮಸ್ತ್ ಟೈಮ್ ಆನ್ ದೆಕ್ಕಂದೆ ಆತು ಕುರೆ ಉಂಡು ಕೆಸರು ಪುರ ಇದು ಶೋಕ್ ಮಂತ್ ತೆಕ್ಕೊಡು ಪಕ್ಕ ಪಕ್ಕ ದಿಕ್ಕ ಬೊಕ್ಕ ಇನಿ ಓಲು ಬಳ್ಳಮಂಜ ಟೆಂಪಲ್ ಡೆ ಮನ್ಪುಡತ ಆಯುಧ ಪೂಜೆ ಅವಳು ಉಂಡು. ಈ ಸಲ ಅಲ್ಪನೆ ಮನ್ಪುಡ ಅಂಚ ಅಲ್ಪನೆ ಮನ್ಪುಡದೆ ಬೊಕ್ಕ ಪಾರೆಂಕಿಡ ಅವಳ ಮನ್ಪೆಗೆ ಆಯುಧ ಪೂಜೆ ಮಾತು ಕೊಡಲಿಲ್ಲ ಮನ್ಪೆರ್ ತೋಜು ಬೊಕ್ಕ ದಿಕ್ಕ ಬಲೆ ಇದು ಕೆಸರದಲ್ಲ ಉಂಡು ಒಂತೆ ಮೀನತ್ ಮಸ್ತ್ ಟೈಮ್ ಆನ್ ಪಂಡ ಮಾರ್ದಿಂಕ್ಲ ಸರಿ ಇದ್ದಿದ್ದಿಲ್ಲ ಅದಕ್ಕೋಸ್ಕರ ಅವ್ನು ದೆಕ್ಕು ನಾನು ಇದ್ದಿ ಇನ್ನು ಶೋಕ್ ಮಂತ್ ದೆಕ್ಕದ ನಿಕ್ಲಂಟಿಕೆ ಸ್ಟಾರ್ಟಿಂಗ್ ಯಾರು ಮಸ್ತ್ ಗಾಡಿ ದೆಕ್ಕು ನಾವು ವೀಡಿಯೋ ಮಂತ್ ಇತ್ತೆ ಅಂಚ ಈ ಸತಿ ಮನ್ಪುಜಿ ವೀಡಿಯೋ ಲಾಸ್ಟ್ ದೆಕ್ಕದಾಯ ಬೊಕ್ಕ ತಚ್ಪುವೆ ಒಕ್ಕ ಗಾಡಿಗೆ ಪೂಪುರ ಪಾಡ್ರೆ ಉಂಡು ಬೊಕ್ಕ ತಚ್ಪುವೆ ನಿಕ್ಲದು ಮತ್ತು ಪಕ್ಕ ಪಕ್ಕ ದೆಕ್ಕೊಡು ಇದು ಗಂಟೆ ಆಜಿ ಮುಕ್ಕಾಲಾಂಡು ಒಂಜಿ ಏಳು ಅರೆಕ್ಕನ ದೆಕ್ಕದಾವಡು ಬೊಕ್ಕ ಪೋಡತ್ತೆ ಇಲ್ಲೇ ಫೈನಲ್ ಗಾಡಿ ದೆಕ್ಕದಾಂಡು ಇತ್ತ ಪಳ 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 ನೋಡಿ ತುಲೆ ಶೋಕ್ ಮಂತ್ ದೆಕ್ಕದೆ ಯಾನ್ ಪನ್ನಂಚನೆ ಗಂಟೆ ಬರ್ತಿ ಏಳಾರೆ ಕರಂಡು 7:33 ಆಂಡು ಮತ್ತು ಗಾಡಿಗೆ ಪೂಪಾಡು ಲಿಂಬೆ ಪುಲಿ ಬೊಕ್ಕ ಐಕ್ ಸರ್ಗೆ ರೆಡಿ ಮಲ್ಪೊಡು ಸುಮಾರು ಬೇಲೆ ಉಂಡು ಮತ್ತು ಪಕ್ಕ ಪಕ್ಕ ಮೀಯೊಡು ದಾಯ್ ಪಂಡ ಗಂಟೆ ಆಲ್ರೆಡಿ 7:30 ಆಂಡು ಅವಳು ಎಂಚಿನ ಟ್ರಿಪ್ ವೈಸ್ ಇಪ್ಪುಂಡು ಎಂಚಿನ ಗೊತ್ತಿಜ ಬೊಕ್ಕ ಪಂಡ ಪೋನಾಗ. ಹಾಯ್ ಗೈಸ್, ಎನ್ನ ಪಿದರ್ದು ಪುರ ಆಂಡಿದ್ದ ಗಾಡಿ ಕೊಂಚ ಪೂಪಾಡು ಬೊಕ್ಕ ಎಂಕ್ ಲಿಂಬೆದ ಪುಲಿ ಕೊಡದ ನೆನಪೇಜಿ ಅಂಚ ಲಿಂಬೆದ ಪುಲಿ ಬೊಕ್ಕ ಏನು ಮುಂಚಿ ಪುರ ಪಾರ್ದ ಮಿಡ್ಲಿಡ್ ಲಿಂಬೆ ಪುಲಿ ಪಾರ್ದ ಇಂಚಿ ಮುಂಚಿ ಪಾರ್ದು ಕಟ್ರು ಉಂಡು ಅತಿ ಸರ್ಗೇಡು ಅಂಚ ಮುಂಚಿ ರೆಡಿ ಉಂಡು. ನಾನು ಲಿಂಬೆದ ಪುಲಿ ಒದ್ದೆ ತೊಗೊಂಡು ಅಲ್ಲ ಅಂಗಡಿಡು ಇತ್ತ ಗಾಡಿ ಕೊಂಚಿ ಪೂಪಾಡು ಬಲೆ ಪಾಡ್ಕ ತುಯರದ ಪೂ ಪಾರ್ದಾಂಡು ಒಂತೆ ತುಳಸಿಗೆ ದಿಯ ನಾನಂತೆ ಈತ ಎಕ್ಸ್ಟ್ರಾ ಓರಿನ ನೇನು ಉಲ್ಲ ಈ ದೇವರಿಗೆ ದಿಯೋಡು ಬೊಕ್ಕ ಬೊಕ್ಕ ಸೇವಂತಿಗೆ ಇನ್ನೂ ಕಾಸ್ಟ್ಲಿ ಗೊತ್ತುಂಟೆ. ಒಂಜಿ ಮಾರ್ಪುಗು 150 ಇಜಿನ 100 ಇಜಿನ 80 ಅಂಚೆಪ್ಪೆದನತೆ ಇತ್ತ 150 ಆತನ ದಯಪಂಡ ಇತ್ತ ಆಯುಧ ಪೂಜೆ ನವರಾತ್ರಿಗೆ ಪೂರ ಕಾಸ್ಟ್ಲಿ ಆತನ ಪೂಗಲ ಇತ್ತಂದೇನೊಂಜಿ ದೇವರಿಗೆ ದೀದ ಪಿದಾಡ್ನು ಗಂಟೆ ಆಲ್ರೆಡಿ ಲೇಟ್ ಆನ್ ಬೊಕ್ಕ ಅವಳು ಇತ್ತೆ ಗಾಡಿ ಒಂಜೊಂಜಿ ಗಾಡಿ ಮನ್ಪುಜೆರ್ ಹೊರ ಇತ್ತೆ ಒಂಜಿ 10 ಗಾಡಿ ಬತ್ತಂದ 10 ಗಾಡಿಗೆ ಒಟ್ಟಿಗೆ ಪೂಜೆ ಮನ್ಪುನ ಅಂಚ ಇತ್ತೆ ಆನ್ ಪೋನಾಗ ಆಲ್ರೆಡಿ ರೆಡಿ ಆತಿತ್ತು ಓಕೆ ಇತ್ತಿನ ಕಾಪುಡು ಆಪುಂಡು ಲೇಟ್ ಆಪುನು ಅಂಚ. ಯಾನನ್ನ ಪಿದ್ದಾಡ್ನಿಂದ ತಾರ ಯಾಕರು ಉಂಡು ಯಾನ್ ಲಾಸ್ಟ್ ಟೈಮ್ ಪುರ ಯಾನ್ ಪೋಂದೇಜಂಡ ಮೆಗ್ಗೇಜಿಂದ ಪಪ್ಪ ಪೋಂತನ ಪೂಜೆ ಅನ್ಪರೆ ಮೂಜಿಂದ ಗಾಡಿ ಪೂಜೆ ಪಂಡ ಫಸ್ಟ್ ಗಾಡಿ ದೆತ್ತೊಂದು ಅಪ್ಪಗ ನವರಾತ್ರಿ ದೆತ್ತೊಂದ ಅಪ್ಪಗ ಒಂಜಿ ಬೊಕ್ಕ ಲಾಸ್ಟ್ ಇಯರ್ ಒಂಜಿ ಈ ಇಯರ್ ಒಂಜಿ ತೋಡ ನಾ ಪಿದ್ದಾಡ್ನಿ ಬೊಕ್ಕ ಹೆಲ್ಮೆಟ್ ಎನ್ನ ಕಡೆ ದೆಕ್ಕ ನಾವು ಫುಲ್ ಚಂಡಿ ಆಂಡ್ ಅಂಚೆ ಹೆಲ್ಮೆಟ್ ಪಾಡ್ರ ಅಪ್ಪಚಿ ಪಿದ್ದಾಡ್ನಿ ತಾಂಡಲ್ಪ ಮಂತ್ ಒಂಥರ ತುಯರದಂದೆ ಚೀಟಿ ಮನ್ಪರೆ ಇತ್ತಂದೆ ಚೀಟಿ ಮನ್ಪರೆ 50 ರೂಪೀಸ್. ನೆಕ್ಸ್ಟ್ ಬೇರೆ ಅಂತ ಗಾಡಿ ಬತ್ತು ಉಂತಿ ಬೊಕ್ಕ ಬೇರೆ ಗಾಡಿ ಪೂಜೆ ಮನ್ಪೇರೆ ಭಟ್ರು ಬರ್ಪೇರೆ ನೆಟೆ ದೇವರೇ ಕೈ ಮುಗಿದು ಪೋಯಿ.
Ada kali. ಫೈನಲಿ ಗಾಡಿ ಪೂಜೆ ಅಣ್ಣ ನಪ್ಪಿದ್ದಾಡ್ನು. ಹಾಂ ಹಾಯ್ ಗೈಸ್, ಇತ್ತೆ ಗಂಟೆ ಒಂಜಿ ಕಾಲ ಉಂಡು ಮನಸ್ಸು ಮಂತೊಂದುಲ್ಲ ಹೆಂಗೆ ತೌತೆ ಕಜಿಪ್ಪು. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ನಮ್ಮ ಈ ವ್ಲಾಗ್ ನೀಡೆಗೆ ಏನು ಮಂತೊಂದಿಲ್ಲ. ಏನೋ ಚಾನಲ್ ಫಸ್ಟ್ ಟೈಮ್ ತಪ್ಪು ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಲೈಕ್ ಮರ ಬಂದು ಮಾಡ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.